ಓಂ ಶಾಂತಿ. ಮುರಳಿ ದಿನಾಂಕವಾದ 12 ಎನ್ಮ 26 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ವಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ನೆನಪುಡು ಪುನೆರ್ದವರ ಎಡ್ಡೆ ದೆಸೆ ಕೊಲ್ಲುಂಡು. ಇತ್ತೆ ನಿಗಲ ಮಿತ್ತು ಬೃಹಸ್ಪತಿ ದೆಸೆ ಉಂಡು. ಐನೆರ್ದವರ ನಿಗಲವು ಈರುಣಗಲೆಯಾದುಂಡು. ಪ್ರಶ್ನೆ: ಒಂಜಿ ವೇಳೆ ಯೋಗದ ಮಿತ್ತು ಸಂಪೂರ್ಣ ಗಮನ ಜಿಂದಿತ್ತಂಡ ಐತ ಫಲಿತಾಂಶದ ದಾಪುಂಡು. ನಿರಂತರ ನೆನಪುಡುಪುನ ಯುಕ್ತಿ ದಾದಾದುಂಡು. ಉತ್ತರ: ಒಂಜಿ ವೇಳೆ ಯೋಗದ ಮಿತ್ತು ಪೂರ್ಣ ಗಮನ ಇಜ್ಜಂದಿತ್ತಂಡ ನಡತೊಂದು ನಡತೊಂದು ಮಾಯದ ಪ್ರವೇಶತೆ ಅದು ಬಿಡ್ಪುಂಡು. ಬೂರ್ದು ಪೇರು ರಡ್ಡು ದೇಹಾಭಿಮಾನಿಯಾದ ಮಸ್ತ್ ತಪ್ಪುನು ಮಲ್ತೊಂದುಪ್ಪೇರು. ಮಾಯ ಉಲ್ಟ ಕರ್ಮ ಮಲ್ಪ ಒಂದುಪ್ಪುಂಡು. ಪತಿತೆರ್ದು ಮಲ್ರದ್ ಬಿಡ್ಪುಂಡು. ನಿರಂತರ ನೆನಪುಡುಪ್ಪೆರೆ ಬಾಯಿಡು ಉಂಗುರನ್ನು ಪಾಡೊನ್ಲೆ. ಕ್ರೋಧ ಮಲ್ಪೊಡ್ಚಿ ದೇಹ ಸಹಿತ ಮಾತೆಲ್ಲ ಮರೆತದು. ಏನಾತ್ಮ ಪರಮಾತ್ಮನ ಬಾಲೆ ಅದುಲ್ಲೆ ಪನ್ಪುನ ಅಭ್ಯಾಸ ಮಲ್ಪುಲೆ. ಯೋಗ ಬಲರ್ದು ವಾ ಪ್ರಾಪ್ತಿ ಆಪುಂಡು ಐನು ಸ್ಮೃತಿಟ್ಟು ದಿವನ್ಲೆ. ಗೀತೆ. ಓಂ ನಮಃ ಶಿವಾಯ. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲು ತಮ್ಮ ಆತ್ಮಿಕ ಬಾಬಾ ಶಿವ ಬಾಬನ ಮಹಿಮೆನ ಕೇಂದ್ರರು. ಏಪ ಪಾಪ ಜಾಸ್ತಿ ಆಪುಂಡು ಪಂಡ ಮನುಷ್ಯರು ಪಾಪಾತ್ಮ ಅದು ಬಿಡ್ಪೇರು. ಅಪಗನೆ ಪತಿತ ಪಾವನ ಬಾಬಾ ಬರ್ಪೇರು. ಬಾಬಾ ಪತಿತರನ್ನು ಪಾವನಾದು ಮಲ್ಪೇರು. ಈ ಬೇಹದ್ದುದ ಬಾಬಾಗು ಮಹಿಮೆ ಉಂಟು. ಅರೆಗು ವೃಕ್ಷಪತಿ ಪಂದಲ ಪನುಡಾಪುಂಡು. ಈ ಸಮಯಡು ಬೇಹದ್ದುದ ಬಾಬನ ನೆನಪು ಬೇಹದ್ದುದ ಬೃಹಸ್ಪತಿ ದೇಸೆ ನಿಕ್ಲಮಿತ್ತು ಕುಳ್ಳುದುಂಡು. ವಿಶೇಷವಾದ ರಡ್ಡು ಶಬ್ದಲುಪ್ಪನತ್ತೆ ನಿತ ಅರ್ಥಲ ಸಹ ಮುಲ್ಪನೆ ಸಿದ್ಧ ಆಪುಂಡು. ಬೃಹಸ್ಪತಿ ದೆಸೆರ್ದು ವಿಶೇಷವಾದ ಭಾರತ ಜೀವನ್ಮುಕ್ತ ಆಪುಂಡು ಪಂಡ ತನ್ನ ಸ್ವರಾಜ್ಯ ಪದವಿಯನ್ನು ಪಡೆಪೇರು. ದೇಪಂಡ ವಾ ಬಾಬಾಗ್ ಸತ್ಯ ಬಂದು ಪನ್ಪೇರೋ ಆರೆ ಬತ್ತದು ನಿಕ್ಲೇನು ನರದು ನಾರಾಯಣ ಅದು ಮಲ್ಪೇರು. ಬಾಕಿ ಏರು ಮಾತೆರ್ಲ ಉಲ್ಲೇರೋ ಅಕಲು ನಂಬರ್ ವಾರು ತಮ್ಮ ತಮ್ಮ ಧರ್ಮದ ವಿಭಾಗಡು ಪೋದು ಕೊಳ್ಳುವೆರು. ಬೊಕ ನಂಬರ್ ವಾರ ಅದು ಬರ್ಪೇರು. ಕಲಿಯುಗದ ಅಂತ್ಯ ಮುಟ್ಟಗ್ಲ ಬರಂದುಪ್ಪೇರು. ಪ್ರತಿಯೊಂಜಿ ಆತ್ಮಗೂ ತನ್ನ ತನ್ನ ಧರ್ಮಡು ತನ್ನ ತನ್ನದೇ ಆಯ್ನಂಚಿನ ಪಾತ್ರ ತಿಕ್ಕುವೆನು. ರಾಜ್ಯಡು ರಾಜರ್ದು ಪತದು ಪ್ರಜೆ ಮುಟ್ಟಲ ಮಾತೆರುಗಳ ತಮ್ಮ ತಮ್ಮ ಪಾತ್ರ ತಿಕ್ಕುದನು. ನಾಟಕ ಒಪ್ಪನನೆ ರಾಜ್ಯದ ಪತದು ಪ್ರಜೆಗಳ ಮುಟ್ಟದು ಮಾತೆರ್ಲ ತಮ್ಮ ತಮ್ಮ ಪಾತ್ರವನ್ನು ಅಭಿನಯ ಮಲ್ಪಡಾಪುಂಡು. ನಿಕ್ಲು ಜೋಕ್ಲು ತೆರಿಯೊಂದರು ಎಂಕ್ಲ ಮಿತ್ತು ಬೃಹಸ್ಪತಿ ದೆಸೆ ಕುಲ್ದುಂಡು. ಒಂಜೇ ದಿನ ಕುಲ್ಲುಂಡು ಪಂದತ್ ನಿಕ್ಲ ಬೃಹಸ್ಪತಿ ದೆಸೆ ನಡತೊಂದುಂಡು. ಇತ್ತೆ ನಿಕ್ಲ ನಾವು ಏರುಣ ಕಲೆಯಾದುಂಡು. ಏತು ನೆನಪು ಮಲ್ಪರು ಆತು ಏರುಣ ಕಲೆಯಾಪುಂಡು. ನೆನಪುನು ಮರಪು ನಿರ್ದವರ ಮಾಯದ ವಿಘ್ನಲು ಬರ್ಪುಂಡು. ನೆನಪುಡ್ದು ಎಡ್ಡೆ ದೇಶ ಕುಲ್ಲುಂಡು. ಎಡ್ಡೆ ನೆನಪು ಮಲ್ಪಂದಿತ್ತನ ಅವಶ್ಯವಾದ ಬೂರುವೆರು ಕೂಡ ಅಕ್ಲೆರ್ದು ಒಂಜತ್ತು ಒಂಜಿ ತಪ್ಪುಲ ಒಂದುಪ್ಪುಂಡು. ಬಾಬಾ ತೆರಿಪವರು ಡ್ರಾಮಾನುಸಾರ ಓ ಮಾತ ಧರ್ಮದ ಕುಲಾದುಲ್ಲೆರು. ಒರಿ ನಾನೂರೇನ ಪಿರವಡು ಪಾತ್ರನ ಅಭಿನಯ ಮಲ್ಪೆರ ಬರ್ಪೇರು. ಜೋಕ್ಲೆ ತೆರಿದ ಸ್ವರ್ಗದ ದೇಶ ಪಂಡ ಜೀವನ ಮುಕ್ತಿದ ದೇಶ ಇತ್ತೆ ಎಂಕ್ಲ ಮಿತ್ತು ಕುಲ್ದುಂಡು. ಈ ಡ್ರಾಮದ ಚಕ್ರ ಎಂಚ ತಿರುಗುಂಡು ಪನ್ಪುನ ಸಹ ವಿವರವಾದ ತೆರೆಯುಂಡಾಪುನು. ಈ ಸೃಷ್ಟಿ ನಾಟಕದ ಚಕ್ರ ವಿಶೇಷವಾದ ಭಾರತದ ಮಿತ್ತು ಮಲ್ತದುಂಡು. ಬಾಬು ಭಾರತಡೆ ಬರ್ಪೇರು ಗಾಯನ ಉಂಡು. ಆಶ್ಚರ್ಯ ಆಪುಲೆಕ್ಕ ಕೇಂದು ಪಂಡದು ನಡತೊಂದು ಕೂಡ ಬುರ್ದು ಬೋಪೇರು. ನಡತೊಂದು ನಡತೊಂದು ಮಾಯದ ಪ್ರವೇಶದ ಆಪುನ ಕಾರಣಕ್ಕೆ ತೀರ್ಥಕ್ಕೆ ಬರುವುದು. ಯೋಗದ ಮಿತ್ತು ಪೂರ್ಣ ಗಮನ ಕೊರ್ಪುಚೇರು ಕೂಡ ಬಾಬಾ ಪತ್ತದ ಸಂಜೀವಿನಿ ಮೂಲಿಕೆಯನ್ನು ಕೊರ್ಪೇರು. ಪಂಡ ಮೂರ್ಛಿತ ಆತನಕ್ಲಿನ ಎಚ್ಚರ ಮಲ್ತೊಂದು ಮಲ್ಪನಂಚಿನ ಮೂಲಿಕೆಯನ್ನು ಕೊರ್ಪೇರು. ಹನುಮಂತೆಲ ನಿಕ್ಲೆ ಅದುಲ್ಲರು. ಬಾಬಾ ತೆರಿಪದರಿ ಸಮಯಡು ರಾವಣನು ಗಿಡಪೆರಗಾದಿ ಮೂಲಿಕೆಯನ್ನು ಕೊರ್ಪೇರು. ನಿಕ್ಲೆ ಮಾತಲ ಸತ್ಯವೈನ ಪಾತ್ರನು ತೆರಿಪವೆ. ಒರಿ ಬಾಬನೇ ಸತ್ಯವಾದ ಉಪ್ಪನಗ ಆರೆ ಬತ್ತದ ಸತ್ಯನಾರಾಯಣನ ಕಥೆಯನ್ನು ತೆರಿಪದು ಸತ್ಯಯುಗತ ಸ್ಥಾಪನೆ ಮಲ್ಪೇರು. ಮೇರೆಗೆ ಸತ್ಯವಂತ ಸತ್ಯನು ಪನ್ಪುನಾರು ಪಂದು ಪನ್ನುಡಾಪುಂಡು. ನಿಕ್ಲೇನು ಕೇನುವಿರು ನಿಕ್ಲು ಶಾಸ್ತ್ರವನ್ನು ನಂಬರ ಅಪಗ ತೆರಿಪಲೆ ಅಂದು ಎಂಕ್ಲು ಶಾಸ್ತ್ರವನ್ನು ದ್ಯಾಗ ನಂಬುಜ. ಎಂಕ್ಲೆ ತೆರಿದು ನಿನ್ನ ಮಾತಲ ಭಕ್ತಿ ಮಾರ್ಗದ ಶಾಸ್ತ್ರ ಅದುಂಡು ಇಂದೇನು ಎಂಕ್ಲು ನಂಬುವ. ಜ್ಞಾನ ಬೊಕ್ಕ ಭಕ್ತಿ ರಡ್ಡು ಪಾತೆರುಂಡು. ಇತ್ತೆ ಜ್ಞಾನ ತಿಕ್ಕುನು ಬಂದಿತ್ತಂಡ ಭಕ್ತಿದ ಅವಶ್ಯಕತೆ ದಾತುಂಡು. ಭಕ್ತಿ ಪಂಡ ಜಪ್ಪುನ ಕಲೆ, ಜ್ಞಾನ ಪಂಡ ಏರುನ ಕಲೆ. ಈ ಸಮಯಡು ಭಕ್ತಿ ನಡತೊಂದುಂಡು. ಇತ್ತೆ ಎಂಕ್ಲೆಗ್ ಜ್ಞಾನ ತಿಕ್ಕದ ನಿಂದೆದ ಸದ್ಗತಿ ಆಪುಂಡು. ಭಕ್ತರನ ರಕ್ಷಣೆ ಮಲ್ಪುನಾರು ಉರಿಯ ಭಗವಂತ ಆದುಲ್ಲೆರು. ಶತ್ರುದು ರಕ್ಷಣೆ ಮಲ್ಪಡಾಪುಂಡತ್ತೆ. ಬಾಬಾ ಪನ್ಪೆರಿಯಾನು ಬತ್ತದ ರಾವಣಾರ್ದ ನಿಕ್ಲ ರಕ್ಷಣೆ ಮಲ್ಪೆ. ರಾವಣರ್ದು ಎಂಚ ರಕ್ಷಣೆ ಆಪುಂಡು ಪನ್ಪುನೆನ್ ತೂವೊಂದುಲ್ಲೆರತ್ತೆ. ಈ ರಾವಣನ ಮಿತ್ತ್ ಜಯ ಪಡೆವೊಡಾಪುಂಡು. ಬಾಬಾ ತೆರಿಪವೆರ್ ಮಧುರ ಜೋಕುಲೆ ರಾವಣೆ ನಿಕ್ಲೆನ್ ತಮೋ ಪ್ರಧಾನಾದ್ ಮಲ್ತದೆ. ಸತ್ಯಯುಗಕ್ಕೂ ಸತೋ ಪ್ರಧಾನ ಸ್ವರ್ಗ ಪಂದ್ ಪನೊಡಾಪುಂಡು ಕುಡ ಕಲೆಕುಲು ಕಡಿಮೆ ಆವೊಂದು ಪೋಪುಂಡು. ಅಂತ್ಯೊಡು ಏಪ ಸಂಪೂರ್ಣ ದೇಹಾಭಿಮಾನೊಡು ಬತ್ತುದು ಬುಡ್ಪೆರೋ ಅಪಗ ಪತಿತಾಪೆರ್ ಎಂಚ ಪೊಸ ಇಲ್ಲು ತಯಾರಾಯಿನ ಬೊಕ್ಕ ಒಂಜಿ ತಿಂಗೊಳ್ದು ಬೊಕ್ಕ ಅತ್ತಂಡ ಆಜಿ ತಿಂಗೊಳ್ದು ಬೊಕ್ಕ ಒಂಜತ್ತು ಒಂಜಿ ಪರಿವರ್ತನೆ ಆದ್ ಬುಡ್ಪುಂಡು. ಪ್ರತಿ ವರ್ಷ ಇಲ್ಲಗ್ ಸುಣ್ಣ ಬಣ್ಣೊನು ಒಯ್ಪೆರ್. ಕಲೆ ಅಂತೂ ಕಡಿಮೆ ಆಪುಂಡತ್ತೆ. ಪೊಸತೆರ್ದ್ ಪರತವು ಪರತೆರ್ದ್ ಕುಡ ಪೊಸತವು ಇಂದು ಸುರುರ್ದು ಪತ್ತುದು ಪ್ರತಿಯೊಂಜಿ ವಸ್ತುದಲ ಇಂದುವೆ ರೀತಿ ಆವೊಂದು ಬೈದುಂಡು. ಈ ಇಲ್ಲ್ 100 ವರ್ಷ 150 ವರ್ಷ ಮುಟ್ಟಲ ನಡಪುಂಡು ಪಂದ್ ತೆರಿಯೊಡಾಪುಂಡು. ಬಾಬಾ ತೆರಿಪವೆರ್ ಪೊಸ ಪ್ರಪಂಚೊಗು ಸತ್ಯಯುಗ ಪಂದ್ ಪನೊಡಾಪುಂಡು. ಕುಡ ತ್ರೇತಾಯುಗಕ್ಕೂ 25% ಕಡಿಮೆ ಪಂದ್ ಪನೊಲಿ. ದಾಯೆ ಪಂಡ ಒಂತೆ ಪರತಾಪುಂಡು. ಅಕುಲು ಚಂದ್ರವಂಶೀಯರಾಪೆರ್. ಅಕಲೆಗ್ ಕ್ಷತ್ರಿಯರ್ನ ಚಿಹ್ನೆನ್ ತೋಜಿಪವೆರ್. ದಾಯೆ ಪಂಡ ಪೊಸ ಪ್ರಪಂಚೊಗು ಯೋಗ್ಯರ ತಾಯಿನಿರ್ದವರ ಸೂರ್ಯವಂಶೀಯೆರೆರ್ದ್ಲಾ ಕಡಿಮೆ ಪದವೀಧರೆರ್. ಕೃಷ್ಣಪುರಿಟ್ ಪೋಡು ಪಂದ್ ಮಾತೆರ್ಲಾ ಇಷ್ಟ ಮಲ್ಪೆರ್. ರಾಮಪುರಿಟ್ ಪೋಡು ಪಂದ್ ಪನ್ಪುಜೆರ್. ಮಾತೆರ್ಲಾ ಕೃಷ್ಣಪುರಿಕಾದೆ ಪನ್ಪೆರ್. ಬೃಂದಾವನಗು ನಡಪುಲೆ ಪಂದ್ ಗಾಯನ ಉಂಡತ್ತೆ. ಬೃಂದಾವನದ ಪಾತೆರೊಂಡು ಅಯೋಧ್ಯೆಗ್ ಪನ್ಪುಜೆರ್. ಶ್ರೀ ಕೃಷ್ಣನ ಮಿತ್ತ್ ಮಾತೆರ್ಗ್ಲಾ ಪ್ರೀತಿ ಇಪ್ಪುಂಡು. ಕೃಷ್ಣನ್ ಮಸ್ತ್ ಪ್ರೀತಿರ್ದ್ ನೆನಪು ಮಲ್ಪೆರ್. ಕೃಷ್ಣನ್ ತೂಪೆರೆಂದಿತ್ತನ ಕೃಷ್ಣನಂಚಿನ ಪತಿ ತಿಕ್ಕಡ್, ಕೃಷ್ಣನಂಚಿನ ಬಾಲೆ ಆವಡ್, ಇಂಚಿನ ಸಹೋದರ ತಿಕ್ಕಡ್ ಪಂದ್ ಪನ್ಪೆರ್. ಬುದ್ಧಿವಂತ ಕನ್ಯೆಯೆರ್ ಕೃಷ್ಣನ ಮೂರ್ತಿನ್ ಎದುರುಡು ದೀವೊನುವೆರ್. ಮುಕುಲ್ನಂಚಿನ ಬೆರ್ನಂಚಿನ ಬಾಲೆ ಆವಡ್ ಕೃಷ್ಣನ ಪ್ರೀತಿಡ್ ಮಸ್ತ್ ಉಪ್ಪೆರತ್ತೆ. ಕೃಷ್ಣಪುರಿನ್ ಮಾತೆರ್ಲಾ ಇಷ್ಟ ಮಲ್ಪೆರ್. ಇತ್ತೆಂತು ಕಂಸಪುರಿ ರಾವಣನ ಪುರಿ ಆದುಂಡು. ಕೃಷ್ಣನ ಪುರಿಕ್ ಮಸ್ತ್ ಮಹತ್ವಕ್ಕೆ ಉಂಡು. ಕೃಷ್ಣನ ಮಾತೆರ್ಲಾ ನೆನಪು ಮಲ್ಪೆರ್. ಆಯನಿರ್ದವರನೆ ಬಾಬಾ ಪನ್ಪೆರ್. ನಿಕುಲು ಈತ್ ಸಮಯ ನೆನಪು ಮಲ್ತೊಂದು ಬೈದರ್ ಇತ್ತೆ ಕೃಷ್ಣಪುರಿಟ್ ಪೋಪುನ ಪುರುಷಾರ್ಥ ಮಲ್ಪುಲೆ. ಮೊಕುಲ್ನ ಮನೆತನೊಡು ಬಲೆ ಸೂರ್ಯವಂಶೀಯೆರೆಗ್ ಎನ್ಮ ಮನೆತನೊಲುಂಡು. ಐದವರ ರಾಜಧಾನಿ ರಾಜಕುಮಾರನೊಟ್ಟಿಗೆ ಉಯ್ಯಾಲೆಡ್ ತೂಂಕುನಂಚಿನ ಪುರುಷಾರ್ಥ ಮಲ್ಪುಲೆ. ಇಂದು ತಿಳುವಳಿಕೆದ ಪಾತೆರತ್ತೆ. ಬಾಬಾ ತೆರಿಪವೆರ್ ಜೋಕುಲೆ ಏತ್ ಸಾಧ್ಯನೋ ಮನ್ಮನವ ಬಾಲೆ. ನೆನಪುಡು ಇಜ್ಜಂದೆ ಇತ್ತಂಡ ತಿರ್ತುಗ್ ಬೂರುವೆರ್. ಜ್ಞಾನ ಬಂದಲ್ ಜ್ಞಾನ ಏಪಲ ಬೂರ್ಪವುಜಿ. ನೆನಪುಡು ಇಜ್ಜಂದೆ ಇತ್ತಂಡ ತಿರ್ತುಗ್ ಬೂರುವೆರ್. ಇಂದೆತ ಮಿತ್ತ್ ಅಲ್ಲ ಅಹುಲುದ್ದೀನ್ ಹಾತಮ್ ತಾಯಿನ ನಾಟಕೊಲ್ಲ ರಚನೆ ಆದುಂಡು. ನೆನಪುಡು ಉಪ್ಪೆರೆಗಾದ್ ಬಾಯಿಡ್ ಉಂಗುರೊನು ಪಾಡ್ ಬುಡೊಂದಿತ್ತೆರ್. ಎರೆಗಾಂಡಲ ಕ್ರೋಧ ಬರ್ಪುಂಡು ಪಂದ್ ಇತ್ತಂಡ ಪಾತೆರ್ದ್ ಬುಡ್ಪೆರ್. ಆಯನದವರ ಬಾಯಿಡ್ ಉಂಗುರೊನು ಪಾಡೊನ್ಲೆ ಪಂದ್ ಪನ್ಪೆರ್. ಪಾತೆರಂದಿತ್ತಂಡ ಕ್ರೋಧ ಬರ್ಪುಜಿ. ಬಾಬಾ ತೆರಿಪೆರ್ ಏಪಲ ಏರ್ನ ಮಿತ್ತೆಲ ಕ್ರೋಧ ಮಲ್ಪೊಡ್ಚಿ ಅಂಡ ಈ ಪಾತೆರನು ಪೂರ್ಣ ತೆರಿಯೊನಂದೆ ಶಾಸ್ತ್ರನು ಎಂಚೆಂಚನೋ ಬರೆದು ಕೊಡ್ತೇರು. ಬಾಬಾ ಯಥಾರ್ಥವಾದ ಕುಳಿದು ತೆರಿಪೆರು. ಬಾಬಲ ಭೂಮಿಗೆ ಬರ್ನಗನೆ ತೆರಿಪೆರು. ಏರು ಬತ್ತದು ಪೋಪೆರು ಅಕ್ಲ ಮಹಿಮೆನು ಪನೊಡಾಪುಂಡು. ಠಾಕೂರು ಝಾನ್ಸಿ ರಾಣಿ ಈತದು ಪೋತಿರು. ಐದು ಬೊಕ್ಕ ಅಕಲ ನಾಟಕನು ರಚನೆ ಮಲ್ತಿರು. ಎಡ್ಡೆವು ಶಿವೆಲ ಸಹ ಬತ್ತದು ಪೋತಿರು. ಐನರ್ದವರನೆ ಶಿವ ಜಯಂತಿನ ಆಚರಣೆ ಮಲ್ಪರತ್ತೆ. ಅಂಡ ಶಿವೆ ಏಪ ಬತ್ತೇರು ಬತ್ತದು ಇಂಚಿನ ಮಲ್ತೇರು ಪಂಪನೆ ತೆರಿಯೊಂದಿಜೆರು. ಆರಂತೂ ಇಡೀ ಸೃಷ್ಟಿದ ಅಪ್ಪ ಆದುಲ್ಲೆರು. ಐದವರ ಬತ್ತದು ಮಾತೆರೆಗ್ಲ ಅವಶ್ಯವಾದ ಸದ್ಗತಿನ ಕೊರ್ಪೆರು. ಇಸ್ಲಾಮಿ ಬೌದ್ಧಿ ಇಂಚಿನ ಏರು ಮಾತೆರ್ಲ ಧರ್ಮ ಸ್ಥಾಪನೆ ಮಲ್ತದು ಪೋತಿರು. ಅಕಲ ಜಯಂತಿನ ಆಚರಣೆ ಮಲ್ಪೆರು. ಮಾತೆರ್ನಲ ತಿಥಿ ತಾರೀಕು ಉಂಟು ಅಂಡ ಶಿವನ ಬಗ್ಗೆ ಏರೆಗ್ಲ ತಿಳಿದಿಜಿ. ಕ್ರೈಸ್ತ ಗೀತು ವರ್ಷದ ಸುರುಕು ಭಾರತ ಸ್ವರ್ಗವಾದಿತ್ತನ್ನು ಬಂದು ಪನ್ಪೆರು. ಸ್ವಸ್ತಿಕ ಚಿತ್ರವನ್ನು ಬುಡ್ಪನಗ ಇಟ್ಟು ಪೂರ್ಣ 4 ಭಾಗವನ್ನು ಮಲ್ತದಿರು. ಪಂಡ 4 ಯುಗಲುಂಡು. ಆಯುಸ್ಸು ಹೆಚ್ಚು ಕಡಿಮೆ ಆಯರೆ ಸಾಧ್ಯ ಹೆಚ್ಚಿ. ಜಗನ್ನಾಥ ಪುರಿಟು ಅನ್ನದ ನೈವೇದ್ಯವನ್ನು ತಯಾರು ಮಲ್ಪೆರು. ಆಯನದವರ ಪೂರ್ಣ 4 ಭಾಗಾದ ಬುಡ್ಕೊಂಡು ಬಾಬಾ ತೆರಿಪೇರು. ಭಕ್ತಿ ಮಾರ್ಗಡು ಮಾತ ಗೊಂದಲ ಮಲ್ತು ಬಿಡ್ತೇರು. ಆಯನದವರ ಜೋಕ್ಲೆ ದೇಹ ಸಹಿತ ಮಾತೆಲ್ಲ ಮರೆತು ಹೋದ್ಲೆ. ಎನ ಆತ್ಮ ಅದುಲ್ಲೆ ಪರಮಪಿತ ಪರಮಾತ್ಮನ ಬಾಲೆ ಅದುಲ್ಲೆ. ಈ ಅಭ್ಯಾಸನು ದೀವನ್ಲಿ. ಬಾಬಾ ಸ್ವರ್ಗದ ರಚಯಿತ ಅದುಲ್ಲೆ. ಐದವರ ಅವಶ್ಯವಾದ ಇಂಕ್ಲಿನ ಸ್ವರ್ಗದ ಕಡಪುಡು ಪಂಡ ಕಡಪುಡು ನರಕಡಂತೂ ಕಡಪುಡು ಪೂಜೆರು. ಬಾಬಾ ಏರೆಲ್ಲ ನರಕಡು ಕಡಪುಡ್ಜೇರು. ಸುರುಸುರುಕು ಮಾತೆಲ್ಲ ಸುಖವನ್ನು ಅನುಭವಿಸಿರು. ಸುರುಕು ಸುಖ ಐದು ಬೊಕ್ಕ ದುಃಖ. ಬಾಬಾ ಮಾತೆನ್ನೆಲ್ಲ ದುಃಖ ಅರ್ಥ ಸುಖ ಬರ್ತತ್ತೆ. ಆತ್ಮ ಸುರುಕು ಸುಖ ಐದು ಬೊಕ್ಕ ದುಃಖ ತೂಕೊಂಡು ಬುದ್ಧಿಲ ಪನ್ಪುನ ಎಂಕುಲು ಸುರುಕು ಸತೋ ಪ್ರಧಾನಿರು. ಐದು ಬೊಕ್ಕ ಸತೋ ರಜವೋ ತಮೋಡು ಬರ್ಪ. ಮನುಷ್ಯರ್ಲ ಸಹ ತೆರಿಯುನೇರು ವಿದೇಶದಕುಲ್ಲ ಬುದ್ಧಿವಂತಾದುಲ್ಲೆರ್ ಅಲ್ಪ ಅಂತೂ ಇಂಚಿನ ಬಾಂಬುನು ತಯಾರು ಮಲ್ಪೆರ್. ಮಸ್ತ್ ಬೇಗನೆ ಮಾತಲ ಸಮಾಪ್ತಿಯಾದ್ ಉಡ್ಪುಂಡು. ಇಂಚ ಇತ್ತೆತ್ತೆ ಶವನು ಕರೆಂಟ್ರ್ದ್ ಕೂಡಲು ಸಮಾಪ್ತಿ ಮಲ್ತ್ ಕೊಡ್ಪೆರ್. ಅಂಚನೆ ಬಾಂಬುರ್ದು ಸೂ ಪೊತ್ತುಂಡ ಮನುಷ್ಯರು ಸಹ ಮಸ್ತ್ ಬೇಗ ಸಮಾಪ್ತಿಯಾದ್ ಉಡ್ಪೆರ್. ಈ ಬಿದುರುದ ಕಾಡುಗು ಸೂಪುರ್ರೆಂಡು ಬಿರುಗಾಳಿಲು ಈ ರೀತಿ ಬರ್ಪುಂಡು ಹಲ್ಲಿ ಹಲ್ಲಿಲು ಸಮಾಪ್ತಿ ಆಪುಂಡು. ಆ ಸಮಯಡು ಅಕ್ಲೆನು ಪಾರು ಮಲ್ಪೆರೆ ಬೇತೆ ಒವ್ವೆ ಪ್ರಬಂಧ ಪೂಜೆ ವಿನಾಶ ಆವಡೆ ಆಪುಂಡು. ಪರತ ಪ್ರಪಂಚ ಸಮಾಪ್ತಿ ಆಪುಂಡು. ಗೀತೆಡ್ಲ ವರ್ಣನೆ ಉಂಡು. ಬಾಬಾ ತೆರಿಪದರು ಯುರೋಪಿಯನ್ನರು ಈ ರೀತಿ ಬಾಂಬುನು ಪಾಡುವರು. ಅವು ತೆರಿಯುನ ಇಜ್ಜಿ. ನಿಕುಲು ಜೋಕುಲು ತೆರಿಯುಂದರು ಕಲ್ಪದ ಸುರುಕ್ಲ ಸಹ ವಿನಾಶ ಆದಿತ್ತ ನಿತ್ಯಲ ಆಪುಂಡು. ನಿಕುಲು ಕಲ್ಪದ ಪಿರೋಧ ಲೆಕ್ಕನೆ ಓದೊಂದುಲ್ಲರು. ನಿಧಾನ ನಿಧಾನವಾದ ವೃಕ್ಷ ವೃದ್ಧಿಯಾಂದುಪ್ಪುಂಡು. ವೃದ್ಧಿಯ ಒಂದು ಆ ಒಂದು ಸ್ಥಾಪನೆ ಆದ ಬಿಡ್ಕೊಂಡು ಮಾಹಿದ ಬಿರುಗಾಳಿಲು ಮಸ್ತ್ ಎಡ್ಡೆಡ್ಡೆ ಪೂಕ್ಲೇನು ಬೂರ್ಪದ ಬಿಡ್ಕೊಂಡು ಪೂರ್ಣ ಯೋಗುಡಿ ಇಜ್ಜಂದಿತ್ತಂಡ ಮಾಯ ವಿಘ್ನವನ್ನು ಪಾಡುಂಡು. ಬಾಬನ ಬಾಲಯದ ಪವಿತ್ರತೆದ ಪ್ರತಿಜ್ಞೆ ಮಲ್ತದು 5 ಬಕ್ಕ ಒಂಜಿ ವೇಳೆ ವಿಕಾರುಡು ಜತ್ತರಡ ಪುದರ್ನೆ ಹಾಲು ಮಲ್ತು ಬಿಡ್ಪೇರು. ಅಂಚಿನಕ್ಲಿಗೆ ಮಸ್ತ್ ಮಲ್ಲ ಪೆಟ್ಟು ಬುರುಂಡು. ಆಯ್ನರ್ದಾರ ಬಾಬಾ ಪನ್ಪೇರು ಜೋಕ್ಲೆ ಏಪಲ ಕಾಮದ ಪೆಟ್ಟುನು ತಿನೋಡ್ಚಿ. ಜೋಕ್ಲೆ ಗೊತ್ತುಂಡು ಮುಲ್ಪ ನೆತ್ತೆರದ ಸುದೆಕ್ಲು ಹರಿಯರುಂಡು. ಸತ್ಯಗೊಟ್ಟು ಪೇರದ ಸುದೆಕ್ಲು ಹರಿಯರುಂಡು. ಅವು ಹೊಸ ಪ್ರಪಂಚ ಇಂದು ಪರತ್ ಪ್ರಪಂಚ ಅದುಂಡು. ಕಲಿಯುಗೊಟ್ಟು ತೋಲೆ ಎಂಚಿನುಂಡು ಹೊಸ ಪ್ರಪಂಚದ ವೈಭವನ್ಲ ತೋಲೆ ಮುಲ್ಪಂತು ಎಂಚೆಂಚಿನ ಇಜ್ಜಿ. ಜೋಕ್ಲು ಸಾಕ್ಷಾತ್ಕರಡು ಪೋದು ಸ್ವರ್ಗನು ತೂವೊಂದು ಬರ್ಪೇರು. ಸೂಕ್ಷ್ಮ ಅಂತನುಂಡು ಶೋಭಿ ರಸನು ಪರ್ತ ಪಂದು ಪನ್ಪೇರು. ಇದು ಮಾತಲ ಸಾಕ್ಷಾತ್ಕಾರ ಅದುಂಡು. ತೆರಿಪೇರು ಎಂಕುಲು ಮೂಲವತನಗು ಪೋಪ ಬಾಬಾ ಅಲ್ಪೊರ್ದು ವೈಕುಂಠಗು ಕಡಪುಡೇರು. ಇನ್ನು ಮಾತ ಸಾಕ್ಷಾತ್ಕರಳು ಡ್ರಾಮಡು ನಿಗದಿಯಾದುಂಡು. ನಿರ್ದು ದಾಲ ತಿಕ್ಕುಜಿ. ಮಸ್ತ್ ಜೋಕ್ಲು ಸೂಕ್ಷ್ಮತನಗು ಪೋಂದಿತ್ತೇರು. ಶೋಭಿ ರಸನು ಪರೊಂದಿತ್ತೇರು. ಅಂಚಿನಕುಲ ಸಹ ಇನಿಜ್ಜೇರು. ಎಡ್ಡೆಡ್ಡ ಜೋಕುಲ ಸಹ ಮಾಯೆಯರು. ಮಸ್ತ್ ಧ್ಯಾನಡು ಪೋಂದಿತ್ತಿನಕುಲ ಸಹ ಮುಲ್ಪೊರ್ದು ಪಿದರ್ದು ಪೋದು ಮದುಮೆಯರು. ಆಶ್ಚರ್ಯ ಆಪುಂಡತೆ ಮಾಯೆ ಎಂಚುಂಡು ಅದೃಷ್ಟ ಎಂಚ ಬದಲಾದ ಬಿಡ್ಪುಂಡು. ಮಸ್ತ್ ಜನ ಎಡ್ಡೆಡ್ಡೆ ಪಾತ್ರನ ಅಭಿನಯ ಮಾಡ್ತಿರು. ಸಮಯಡು ಮಸ್ತ್ ಸಹಯೋಗಗಳನ್ನ ಕೊಡ್ತಿರು. ಆಂಡಲ ಸಹ ಹಾಕಲು ಇನಿಜ್ಜಿ. ಆಯ್ನಿಡ್ದವರ ಬಾಬಾ ತೆರಿಪೇರು ಹೇ ಮಾಯೆ ಈ ಮಸ್ತ್ ಶಕ್ತಿಶಾಲಿ ಅದುಲ್ಲ. ಮಾಯದೊಟ್ಟಿಗೆ ನಿಖಲ ಲಡೈ ನಡತನುಂಡು. ಇಂದಕ್ಕೆ ಯೋಗ ಬಲತ ಲಡೈ ಬಂದು ಪನಡಾಪುಂಡು. ಯೋಗ ಬಲರ್ದು ಇಂಚಿನ ಪ್ರಾಪ್ತಿಯಾಪುಂಡು ಪನ್ಪುನ ಏರೆಗ್ಲ ತಿಳಿದಿಜಿ. ಕೇವಲ ಭಾರತದ ಪ್ರಾಚೀನ ಯೋಗ ಬಂದು ಪನಡಾಪುಂಡು. ಮಧುರಾತಿ ಮಧುರ ಜೋಕ್ಲೆಗೆ ಯೋಗದ ಬಗ್ಗೆ ತೆರಿಪೋಡಾಪುಂಡು. ಪ್ರಾಚೀನ ರಾಜಯೋಗ ಬಂದು ಗಾಯನ ಉಂಡು. ಏರು ಮಾತೆಲ್ಲ ತತ್ವಜ್ಞಾನಿಲಾದುಲ್ಲಿರೋ ಅಕ್ಲೆಡ ಈ ಆಧ್ಯಾತ್ಮಿಕ ಜ್ಞಾನೆಜ್ಜಿ. ಆತ್ಮಿಕ ಬಾಬನೆ ಜ್ಞಾನ ಸಾಗರಾದುಲ್ಲಿರು. ಅರೆಗೆ ಶಿವಾಯ ನಮಃ ಬಂದು ಬಂದರು. ಅರ್ನ ಮಹಿಮೆದ ಗಾಯನ ಉಂಡು. ಬಾಬಾ ಬತ್ತದ ನೆಕ್ಲಿಗೆ ತೊಂಜಿ ಜ್ಞಾನವನ್ನು ತೆರಿಪೋರು. ದೇಕ ಜ್ಞಾನದ ಮೂಜಿನ ಕಣ್ಣು ಬಂದು ಬನಡಾಪುಂಡು. ನೆಕ್ಲಿನ ತ್ರಿಕಾಲದರ್ಶಿಲು ಬಂದು ಲೆತೊಂಡ್ರೆ ಸ ಬೇತೇರೆಗ್ಲ ಸ ಬಲ ಇಜ್ಜಿ. ಕೇವಲ ಬ್ರಾಹ್ಮಣರ ತ್ರಿಕಾಲದರ್ಶಿ ಆಪಿರ ಆ ಬ್ರಾಹ್ಮಣರ ಮೂಲಕನೇ ಯಜ್ಞ ರಚನೆ ಮಲ್ಪಡಾನು. ರುದ್ರಜ್ಞಾನ ಯಜ್ಞಾತೆ ಶಿವಗ ರುದ್ರ ಬಂದಲ ಪನ್ಪೇರು. ಮಸ್ತ್ ಪುದರ್ನ ತೀತೇರು. ಪ್ರತಿಯೊಂಜಿ ದೇಹೊಡ್ಲ ಪ್ರತಿಯೊಂಜಿ ದೇಶೊಡ್ಲ ಮಸ್ತ್ ಬೇತೆ ಬೇತೆ ಪುದರ್ಲುಂಡು. ಒರಿ ಬಾಬನ ವಿನಃ ಬೇತೇರೆಗ್ಲ ಇತೊಂಜಿ ಪುದರ್ಲಿಜ್ಜಿ. ಮೇರೆಗ್ ಬಬುಲ್ನಾಥ ಬಂದಲ ಪನ್ಪೇರು. ಏರಡ ಮುಳ್ಳುಲುಪ್ಪುಂಡೋ ಅಕ್ಲೆಗ್ ಬಬುಲ್ ಬಂದು ಪನ್ಪೇರು. ಬಾಬಾ ಮುಳ್ಳುನು ಪೂವಾದು ಮಲ್ಪನಾರಾದುಲ್ಲಿ ರಾಯನೇರ್ದವರಾರಿಗ್ ಬಬುಲ್ನಾಥ ಬಂದು ಪುದರ್ ದೀತೇರು. ಬಾಂಬೆಡ್ ಮಸ್ತ್ ಮಲ್ಲ ಮೇಳ ಆಪುಂಡು. ಅರ್ಥನು ತೆರಿಯೊಂದಿಜೇರು. ಬಾಬಾ ತೆರಿಪೇರು ಅರ್ನ ನಿಜವೈನ ಪುದರ್ ಆದುಂಡು ಶಿವ. ವ್ಯಾಪಾರಿಯುಲ್ಲ ಸಹ ಬಿಂದು ಪಂಡ ಸೊನ್ನೆನು ಶಿವ ಬಂದು ಪನ್ಪೇರು. ಒಂಜಿ ರಡ್ಡು ಪಂದು ಎಣಿಕೆ ಮಲ್ಪುನಗ ಒಂಜೆತ ಅತನ 10 ಮುಟ್ಟಗಲ ಬನ್ನಗ ಶಿವ ಬಂದು ಪನ್ಪೇರು. ಬಾಬಲ ತೆರಿಪೇರಿಯಾನ ನಕ್ಷತ್ರ ಬಿಂದು ಆದುಲ್ಲೆ. ಮಸ್ತ್ ಜನ ಇಂಚೆ ಡಬಲ್ ತಿಲಕನ್ನು ದಿವನರು. ಮಾತಾ ಬಕ ಪಿತ ಜ್ಞಾನ ಸೂರ್ಯ ಜ್ಞಾನ ಚಂದ್ರಮಣ ಚಿಹ್ನೆಯಾದುಂಡು. ಅಕ್ಲೆಗ್ ಅರ್ಥ ಗೊತ್ತಿಜ್ಜೆ. ಆಯ್ನಿರ್ದವರ ಬಾಬನೆ ಯೋಗದ ಬಗ್ಗೆ ತೆರಿಪೊಂದುಲ್ಲಿರು. ಯೋಗ ಏತು ಪ್ರಸಿದ್ಧಾತಿ ಅಂದ್ರು. ಈತನಿಕುಲು ಜೋಕ್ಲು ಯೋಗ ಶಬ್ದನು ಬುಡ್ದು ಬಿಡ್ಲಿ ನೆನಪು ಮಲ್ಪಲಿ. ಬಾಬಾ ಪನ್ಪೇರು ಯೋಗ ಶಬ್ದದ್ದು ತೆರಿವುಜಿ ಪಂಡ ತೆರಿವುನಿಜೇರು. ನೆನಪು ಬಂದು ಪಂಡೆರಡ ತೆರಿಯುನರು. ಬಾಬನ ಮಸ್ತ್ ನೆನಪು ಮಲ್ಪಡಾಪುಂಡು. ಅರೆಗ್ ಪ್ರಿಯತಮ ಪಂದಲ ಪನುಡಾಪುಂಡು. ಪಟ್ಟದ ರಾಣಿಯರ ಅನ್ನೋದು ಮಲ್ಪೆರುಗುತ್ತೆ. ವಿಶ್ವದ ರಾಜಧಾನಿದ ಆಸ್ತಿನ ಕೊರ್ಪೇರು. ಸತ್ಯಯುಗಟ್ಟು ಓರಿ ಬಾಬಾ ಒಪ್ಪೇರು. ಭಕ್ತಿರು ರಡ್ಡು ಜನ ಬಾಬಾ ಬಕ ಜ್ಞಾನದ ಮಾರ್ಗಡು ಇತ್ತೆ ನಿಕ್ಲೆಗ್ 3 ಜನ ಅಪ್ಪನಕುಲ್ಲೇರು. ಏತ್ ವಿಚಿತ್ರ ಆದುಂಡು. ನಿಕುಲು ಅರ್ಥ ಸಹಿತವಾದ ತೆರಿಯೊಂದರು. ಸತ್ಯ ಯುಗೊಟ್ಟು ಮಾತೆರ್ಲ ಸುಖಿಯಾದುಪ್ಪುವೆರ್. ಆಯಿನೆಡ್ದಾವರ ಪಾರಲೌಕಿಕ ಬಾಬಾನ ತೆರಿಯೊಂದಿನೇ ಉಪ್ಪುಜಿ, ತೆರಿಯೊಂದೇ ಉಪ್ಪುಜಿ. ಇತ್ತೆ ನಿಕುಲು ಮೂಜನ ಬಾಬಾನ ತೆರಿಯೊಂದರು. ಏತ್ ಸಹಜವಾದ ತೆರಿಯುನಂಚಿನ ಪಾತೆರ ಆದುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆಗ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ ಒಂಜಿ ನೆನಪುಡುಪ್ಪೆರೆ ಬಾಯಿರ್ದ್ ಎಂಚಿನಲ ಪಾತೆರೊಡ್ಚಿ. ಬಾಯಿಡ್ ಉಂಗುರೊನು ಪಾಡೊನ್ಲೆ. ಅಪಗ ಕೋಪ ಸಮಾಪ್ತಿ ಆಪುಂಡು. ಏರ್ನ ಮಿತ್ತ್ಲ ಕೋಪ ಮಲ್ಪೆರೆ ಬಲ್ಲಿ. ರಡ್ಡ್ ಇತ್ತೆ ದುಃಖ ಧಾಮೊಗು ಸೂ ಬೂರ್ರೆಂಡು. ಐನೆಡ್ದಾವರ ಇಂದೆನ್ ಮರೆತ್ ಪೊಸ ಪ್ರಪಂಚೊನು ನೆನಪು ಮಲ್ಪೊಡಾಪುಂಡು. ಬಾಬನೊಟ್ಟಿಗೆ ವಾ ಪವಿತ್ರ ಆದುಪ್ಪುನ ಪ್ರತಿಜ್ಞೆ ಮಲ್ತ್ದರು ಐಟ್ ಪಕ್ಕ ಉಪ್ಪೊಡಾಪುಂಡು. ವರದಾನ ನಿರಾಕಾರಿ ಸ್ಥಿತಿದ ಅಭ್ಯಾಸದ ಮೂಲಕ ಯಾನ್ ಪನ್ಪುನೆನ್ ಸಮಾಪ್ತಿ ಮಲ್ಪುನ ನಿರಂಕಾರಿ ಭವ. ವರ್ತಮಾನ ಸಮಯಡು ಮಸ್ತ್ ಸೂಕ್ಷ್ಮ ಬೊಕ್ಕ ಪೊರ್ಲಾಯಿನಂಚಿನ ಇರೆ ಈ ಯಾನ್ ಪನ್ಪುನ ಆದುಂಡು. ಈ ಯಾನ್ ಪನ್ಪುನ ಶಬ್ದನೆ ದೇಹ ಅಭಿಮಾನೊಡ್ದು ದೂರೊಡು ಲೆತೊಂದು ಪೋಪುನಂಚಿನ ಶಬ್ದಲಾದುಂಡು. ಬೊಕ್ಕ ದೇಹ ಅಭಿಮಾನೊಡು ಕನಪುನಂಚಿನಲ ಆದುಂಡು. ಏಪ ಯಾನ್ ಪನ್ಪುನ ಉಲ್ಟ ರೂಪೊಡು ಬರ್ಪುನು ಪಂದಿತ್ತುಂಡ ಬಾಬನ ಪ್ರಿಯಾದ್ ಮಲ್ಪುನ ಬದಲು ಒವ್ವಾಂಡಲ ಆತ್ಮನ ಪುದರ್ ಮಾನ್ಯತೆ ಸ್ಥಾನದ ಪ್ರಿಯಾದ್ ಮಲ್ತ್ ಕೊರ್ಪುಂಡು. ಈ ಬಂಧನೊಡ್ದು ಮುಕ್ತಾಯೆರೆಗಾದ್ ನಿರಂತರ ನಿರಾಕಾರಿ ಸ್ಥಿತಿಟ್ ಸ್ಥಿತಾವೊಂದು ಸಾಕಾರಡು ಬಲ್ಲೆ. ಈ ಅಭ್ಯಾಸನು ಸ್ವಾಭಾವಿಕ ಸಮಾನಾದ್ ಮಲ್ಪರಂದಿತ್ತಂಡ ನಿರಂಕಾರಿಯಾದ್ ಬುಡ್ಪಾರು. ಸ್ಲೋಗನ್ ಏರ್ನನೆ ಎಡ್ಡೆ ಅತ್ತಂಡ ಹಾಳು ಪಾತೆರನು ಕೇನೊಂದು ಸಂಕಲ್ಪಡಾಂಡಲ ತಿರಸ್ಕಾರದ ಭಾವದ ಉತ್ಪನ್ನ ಆಪುನ್ಲ ಸಹ ಪರಮತ ಆದುಂಡು. ಅವ್ಯಕ್ತ ಸೂಚನೆಲು ಅಪವಿತ್ರತೆದ ಬೀಜನು ಸಮಾಪ್ತಿ ಮಲ್ತದ ಸಂಪೂರ್ಣ ಸ್ವಚ್ಛಾಲೆ. ಸಂಕಲ್ಪ ಅತ್ತಂಡ ಸ್ವಪ್ನೊಡ್ಲ ಏಪ ಪವಿತ್ರತೆದ ಅಂಶ ಮಾತ್ರಲ ಉಪ್ಪುಜಿ. ಅಪಗ ಪನೊಡಾಪುಂಡು ಸತ್ಯ ಬ್ರಾಹ್ಮಣ. ಇಂದುವೇ ಧಾರಣೆಗಾದ ಗಾಯನ ಉಂಡು. ಪ್ರಾಣ ಪೋಡಾಂಡ ಧರ್ಮ ಪಾಂದೆಪ್ಪಡು. ಇಂಚಿನ ಸಾಹಸ ಇಂಚಿನ ದೃಢ ನಿಶ್ಚಯ ಮಲ್ಪುನಕ್ಲು ಒವ್ವೇ ಪ್ರಕಾರದ ಪರಿಸ್ಥಿತಿಡ್ ತಮ್ಮ ಧರ್ಮ ಅತ್ತಂಡ ಧಾರಣೆದ ಪ್ರತಿ ಒವ್ವೇ ತ್ಯಾಗ ಮಲ್ಪೊಡಾದ್ ಬರಡು, ಸಹನೆ ಮಲ್ಪೊಡಾದ್ ಬರಡು, ಎದುರಿಸದಾವಡ್ ಬರಡು, ಸಾಹಸ ದೀವನಡ ಆದ್ ಬರಡು, ಮಾತೆಲ್ಲ ಖುಷಿ ಖುಷಿರ್ದು ಮಲ್ಪಿರು ಪಿರ ಜಾರುಜೇರು. ಅಚ್ಚ, ಓಂ ಶಾಂತಿ.